ತುಳುನಾಡ್ದ ಮಾತಾ ಜನಕ್ಲೇನು ತುಳು ಅಮ್ಮು ಟಿವಿಗ್ ಮೂಕೆಡ್ ಎದುಕೊನುವ ಇಂಕ್ಲೆಗ್ ಸಪೋರ್ಟ್ ಮನ್ಪರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ತುಳುಕುಲ ಲಿಪಿ ಉಂಡು ಬಲೆ ನಮ್ಮ ಆಯ್ನಾತ್ ತುಳು ಲಿಪಿ ಕಲ್ಪುಗ. ಈ ಬೇಲೆದಕ್ಲೆನ ಏಪ ತೂಂಡಲ ಒಂಜಿ ಕಿರಿಕಿರಿ. ಏಪ ಬರ್ಪೇರು ಏಪ ಬರಂದೆ ಕುಲ್ಲುವೆರು ಪನ್ಪಿನನೇ ಗೊತ್ತಾಪುಜಿ. ಆನಂದಡ ಒಂಜಿ ಬೇಗ ಪನ್ಲೆ ಬೇಲೆದಲ್ಲೇನೊಂಜಿ ಬೇಗ ನಾಡರೆ. ಯಾನ್ ಆಯ್ಡ ಮುರಾನಿಯ ಪಂಪೆ ಆಯ್ ನನಲ ನಾಡ್ದು ಕೊಡ್ತಿಜಿ. ಹಲೋ ಈರು ಯಶವಂತೇನಾ? ಅಂದು ಪಪ್ಪ ಯಾನೇ ಪಾತಿರೊಂದುಲ್ಲೆ ಎಂಚ ಉಲ್ಲ ಬಾಲೆ ರಮ್ಯ ಬೊಕ ಬಾಲೆ ಎಂಚ ಉಲ್ಲೇರು ಪಪ್ಪ ಅಕುಲ್ ಮಾತ ಹುಷಾರುಲ್ಲೇರು. ಇಟ್ಟ ಅವೇನ್ ಪುರ ಪಾತಿರ್ನಾತ್ ಟೈಮಿಂಗ್ ಕಿಜ್ಜಿ ಇಲ್ಲದ ಬೇಲೆಗೂ ಒಂಜಿ ಪೊನ್ನನು ಗುರ್ತಮಂತದೆ. ಹಾಲು ಮಧ್ಯಾಹ್ನ ಬರುವಲ್ಲಿಗೆ ಈರು ನನ್ನ ಆನಂದನ್ನಾಗ ಕಾಲ್ ಮಂತದ ಕಿರಿಕಿರಿ ಮನ್ಪೋಚಿ ಕೇಂಡ. ಹಾ ಆವು ಬಾಲೆ ಅಂಚಾಂಡ ಯಾನು ಕಾಲ್ ಕಟ್ ಮನ್ಪೆ ಅವೇ ನಂಬೆ ಶೇ ಆತ್ ಬೇಗ ಕಟ್ ಮಂತಿ. ಏರಿಯೇ ಎಷ್ಟು ಕಾಲ್ ಮಂತಿನ ಆಯ್ದಾನೆ ಆತ ಬೇಗ ಕಾಲ್ ಕಟ್ ಮಂತೀನಿ. ಆಯಗದಾನೆ ಆ ತಾಮಸರ ಎರಡದಾದ ಪಂಡೆ ದಾಲ ಇಜ್ಜಿ ಇಲ್ಲದ ಬೇಲೆಗೊಂಜಿ ಪೊನ್ನು ಬರ್ಪಲ್ಗೆ ಅವೇನು ಪಂಡ್ರಾಯ್ ಕಾಲ್ ಮಲ್ತೀನಿ. ಆತೇನು ಪನ್ನದು ರಪಕ್ಕ ಕಾಲ್ ಕಟ್ ಮಂತಿ ಆತಲ ಅಮಸರ ಒಂಜಿ ಪಾತೇರುನ ಬೊಚ್ಚೆಂಡ. ಓ ಬೇಲೆಗೆ ಪೊನ್ನು ಬರ್ಪಲ ಎಡ್ಡಾಡ್. ಈ ಬೇಲೆದಕ್ಲೆಗಿಲ್ಲ ಚರ್ಬಿ ಏರ್ಲ ಪ್ರಾಯದಕ್ಲು ಇಲ್ಲಡಿತನ ಬೇಲೆ ಮನ್ಪರ ಕೇನು ಜೇರು. ನಮ್ಮಡ ಏತ್ ಕಾಸಿತ್ತಂಡಲ ದಾದ ಯೂಸ್ ಉಂಡು. ಇಲ್ಲೇ ನಿಲ್ಕೆ ಜೋಕುಲು ಪುಲ್ಯಕುಲು ಬಂದು ಉಪ್ಪೊಡು ಅಪಗ ಖುಷಿಯಾಪುಡು. ನಮ ಬೆದ್ದಿನ ಜೋಕುಲು ಇತ್ತೆ ನಮನೇ ತೂಪುಜ ಅಂಚಿನ ಕಾಲ ಬೈದನು. ಬೆದ್ದಿನ ಅಪ್ಪೆಮ್ಮನ ತೂವಂದಿನ ಜೋಕ್ಲೆಗ್ ಜೈಲಿಗ್ ಪಾಡುಡು ಅಂಚಿನ ಕಾನೂನು ಗೌರ್ಮೆಂಟ್ ಕನಾವುಡು ಅಪಗಾತ್ರೆಗೆ ಮಾತ ಬುದ್ಧಿ ಬರ್ಪುಡು. ಆವಾವು ಇರೆಗಾದ ಕಾನೂನು ಕನಪೇರು ಬಲೆ ಚಾ ಬರ್ಲೆ. ನನ್ನ ಬೇಲೆದಾಲು ಬರ್ಪಿ ನಡೆ ಮುಟ್ಟ ನಮ್ಮ ಕಾಲಿ ಬಂಜಿಡೆ ಎಂಚಕುಲೊನ್ನು ಏರಿಯಾವು ಗೇಟುನು ಬೊಟ್ಟುನು. ಅಮ್ಮ ಅಮ್ಮ ಏರ್ಲ ಇಲ್ಲಡು ಉಲ್ಲರೆ ಬಲೆಯೇ ಏರ್ ಬೈದಿನ ಪಂದು ತೂಕ ಬಲಬಾಲೆ ಉಲಾಯಿ ಏರು ಬಾಲಯಿ ಇಡೇದಾನೆ ಬತ್ತ ಏರ್ ಬೋಡಿತ್ತನ್ನಿಕ್. ಅಮ್ಮ ಆನಂದನ್ನೇ ಕಡಪುರ್ನಿ ಇಲ್ಲದ ಬೇಲೆಗೆ ಜನ ಬೋಡು ಪಂದಿತ್ತರಿಗತೆ ಐಕ್ ಎನ್ನ ಅಪ್ಪೆ ಏನನೆ ಕಡಪುರಿಯರು. ಓ ರಾಮದೇವರೇ ಈ ತೆಲ್ಯ ಬಾಲೆನು ಇಲ್ಲದ ಬೇಲೆಗೆ ಕಡಪ್ರಿಯರ ದಾನೆ ಬಾಲೆ ಈ ಶಾಲೆ ಪೋಪು ಜನ. ಅಮ್ಮ ಸ್ಕೂಲ್ಗು ಅಪಗಯಾನ ಪೋವಂದಿತ್ತೆ ಆಂಡ ಇತ್ತೆ ಪೋಪುಜಿ ಪಪ್ಪ ಎಂಕುಲು ಬೆಂಡ್ರೆ ಪೋಯ್ಜಿಂದ ಅಮ್ಮಗ್ ಸರಿ ಹಾಕುವೇರು. ನಾನು ಎನ್ನ ಅನ್ನೆ ಬೊಕ ಎನ್ನ ಅಮ್ಮ ಮಾತಿರ್ಲ ಬೇಲೆಗೆ ಪೋಪ ಬೊಕ ನಿನ್ನ ಅಮ್ಮೇರು ದಾದ ಬೇಲೆ ಮಲ್ಪುನು. ಪಪ್ಪ ದಿನಾಲ ಕಾಂಡೆನೆ ಪರ್ದು ರೋಡುಡು ಪುರ ಬುರೊಂದುಪ್ಪುವೇರು. ಅಂದ ಬಾಲೆ ನಿಕ್ಕ ಪೂರ ಕೆಲಸಲ ಮಲ್ಪೊಲಿಯಾ? ಅಂದೆ ಅಮ್ಮ ಈರು ಪಂಡಿನ ಮಾತಾ ಬೇಲೆಲ ಮಲ್ಪುವೆ ಕುಂಟಾಡ್ದುವೆ ಬಾಜಂದೆಕ್ಕುವೆ. ಓ ಅಂದ ತುಲಾ ಅಲ್ಪ ತುಲಾ ರಾಶಿ ಬಾಜನ ಬೂದುಲು ಅವೇನ್ ಪೋದು ದೆಕ್ಕಲ ಬೊಕವಂತ ಜಾಲನ ಅಡಿಪುಲ. ಹೌದನಿಕುಲೆ ಪಾಪಯೇ ಈ ತೆಲ್ಯ ಪೊನ್ನನ್ನು ನಮದಾಯ ಬೇಲೆಗೆ ದೀವ ನೋಡು. ಮೊಲೆನು ಮೂಲು ಬೇಲೆಗೆ ದೀಪಿನ ಬೊರ್ಚಿಯೇ ಮೊಲ್ಲ ಇತ್ತ ಕಲ್ಪನ ಪ್ರಾಯ ಆಲಿ ಇತ್ತ ಕಲ್ತಂಡ ದುಂಬಗಲೆ ಗೆಡ್ಡೆ ಜೀವನ ನಡಪೌಲ್ಯತೆ ಮೊಲೆಗೆ ನಮನೆ ಕಲ್ಪಾಗನ. ದಾದಾ ತಂದೆ ನಿಕ್ ಮೊಲೆನು ಇಲ್ಲದ ಬೇಲೆಗೆ ತೊಂಬೈದೀನಿ ಎಂಕುಲು ಕಲ್ಪಾಯ ರಕ್ತು ಎಂಕುಲು ದಾಯ್ ಬೇರೆ ದಕ್ಕನ ಜೋಕ್ಲೇನ್ ಪುರ ಕಲ್ಪಾವುಡು. ದಾದಯೇ ನಮನೆ ಪನ್ಪ ನಮ್ಮ ಜೋಕುಲು ತೂಪುಜೆರು ಕಾನೂನು ಮನ್ಪಡು ಪಂದ್ ನಮನೆ ಕಾನೂನು ದಂಟದು ಪೋಂಡ ಆಪುಂಡೆಯೇ. ನಮಗೆ ಪದೇ ಕಾನೂನು ದಂಟದು ಪೋಯ ಬೊಕದಾದೆಯೇ ಎಲ್ಯ ಪ್ರಾಯದ ಜೋಕ್ಲೇನು ಬೇಲೆಗೆ ದೀಪಿನ ಕಾನೂನಿನ ವಿರುದ್ಧತೆಯೇ. ಅಂಚ ದಾಲ ಆಪುಜಿ ಏರಿಯಾಗಿಲ ಗೊತ್ತಾವಂದಿಲ್ಲಕ ದಿವೋಲಿ ದಾಲ ಆಪುಜಿ ಇತ್ತೆತ್ತೆ ಇಲ್ಲದ ಬೇಲೆಗೆ ಜನ ತಿಕ್ಕುನನೇ ಇಜ್ಜಿ ಮೂಲು ಬತ್ತಿನನೇ ಪುಣ್ಯ. ಎಂಕ್ಲೆಗಿದಾಯಿ ಬೇತಕುಲ್ನ ಪಾಪ ಪುಣ್ಯ ಪುರ ಎಂಕ್ಲ್ನ ಬೇಲೆ ಮಲ್ಪೆರನೆ ಎಂಕ್ಲೆಗೆ ಜನ ತಿಕ್ಕುನ ಕಷ್ಟ. ತಿಕ್ಕಿನಕ್ಲೇನು ನ್ಯಾಯ ಧರ್ಮ ಪಂದು ಕಡಪುರ್ದು ಕೊಂಡ ಬೊಕ ಏರ್ಲ ನಮಕ ಬೇಲೆಗೆ ತಿಕ್ಕೆಯರು ಜನ. ಹಾ ಆವಿಯೇ ಬಲೆ ನಮ್ಮ ಟಿವಿ ತೂಕ ನನ್ನ ಗಲಾಟೆ ಸಂಸಾರ ಪ್ರೋಗ್ರಾಮ್ ಬರ್ಪಿನ ಟೈಮ್ ಆಂಡ್
ಪಾಪ ಆ ಧಾರಾವಾಹಿಡ್ ಆತೆಲ್ಯ ಪೊನ್ನಗೆ ಏತ್ ಕಷ್ಟ ಕೊರ್ಪೇರಾಕುಲು. ಪಾಪ ಆ ಇಲ್ಲೆ ಬಾಲೆಗ್ ಈತೊಂಜಿ ಕಷ್ಟ ಕೊರ್ಪೇರು ಇತ್ತದ ಕಾಲಡ್ಲ ಅಂಚಿನ ಜನಕುಲು ಉಲ್ಲೇರ ಯಾನಾತಂಡ ಆ ಇಲ್ಲೆ ಬಾಲೆಗ್ ದಾದಾಂಡಲ ಮಂತದು ಕಲ್ಪಾದುವೆ. 14 ವರ್ಷ ತೀರ್ಥದ ಜೋಕ್ಲೇನು ಬೇಲೆಗ್ ದೀಪಿನ ತಪ್ಪು. ಬಾಲ ಕಾರ್ಮಿಕರೇನು ಕೆಲಸಗ ದೀಪಿನ ಕಾನೂನು ರೀತಿಡ್ ಅಪರಾಧ. ನ್ಯಾಯ ನೀತಿ ಧರ್ಮ ಮನುಷ್ಯತ್ವ ಪನ್ಪಿನ ಪಾತೆರ ಖಾಲಿ ಬಾಯಿ ಪಾತೆರಾದು ಉಪ್ಪೆರೆ ಬಲ್ಲಿ. ನ್ಯಾಯ ನೀತಿ ಧರ್ಮನ್ ನಡಪವನ ಕಾಲ ಬನ್ನಗ ಮನಿಪಂದೆ ಕುಲ್ಲಂದೆ ನಮಲ ಅಗತ್ಯ ಎತ್ತಿನಕ್ಲೆಗ್ ಸಹಾಯ ಮಲ್ಪೊಡು. ಇಂಕ್ಲೆನ ಈ ಕತೆ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಬೊಕ ನೆನೇಪುಡೆ ಸಬ್ಸ್ಕ್ರೈಬ್ಲಾ ಮಲ್ಪುಲೆ. ಕೈತಳ್ಳುಪುನ ಬೆಲ್ ಬಟನ್ಲ ಒತ್ತುಲೆ. ನನದುಂಬಗ್ ನನೊಂಜಿ ಹೊಸ ಕತೆಟ್ ತಿಕ್ಕುಗ.